ಕೋಟದ ಬಸ್ಸುಗು ನಮ್ಮೊಂಜಿ ಬಾರೆ ಮಗರ್ದಲ್ಲಿ ಏರ್ಪುರ ಪಿದೆಯವ್ರದಾಗ ನಮ್ಮ ಊರು ಮಿಸ್ ಮಲ್ಪುರಲ್ಲಿ ಕ್ಯಾಮರಾಮ್ಯಾನ್ ಶ್ರವಣ್ ಜೊತೆ. ಗೈಸ್ ನಮ್ಮ ಹೊಸ ಬ್ಯಾಗ್. ಓಕೆ ಗೈಸ್, ಮಸ್ತ್ ಬಾರ್ಗೇನ್ ಮಲ್ತಿ ಬಕ್ಕ ಅಲ್ಲಿ ಅವೆಲ್ಲ ಕೊರ್ರೆಗೆ ಎಂಜೇರಿ. Hello guys, welcome back to new vlog. ಮಾತಿರೆಗ್ಲ ಆಟಿ ಅಮಾಸದ ಸಾರಿ ಆಟಿ ಅಮಾಸೆ ಪರ್ಬದ ಏನಪ್ಪ ಶುಭಾಶಯ. ಮಾತಿರೆಗ್ಲ ಆಟಿ ಪರ್ಬದ ಎಡ್ಡೆಪ್ಪುಲು ಅದೇ. ಓಕೆ, ಮಾತಿರೆಗ್ಲ ಆಟಿ ಅಮಾಸೆ ಪರ್ಬದ ಎಡ್ಡೆಪ್ಪುಲು. ಸೊ ಗೈಸ್, ವಿಷಯನ ಬಂದಾಗ ಯಾನು ಇನ್ನು ಲಾಯ್ಕ್ ಮಲ್ತದ ಕೋಟ ನೈಟ್ ಪೋಯಿ ಪ್ಲ್ಯಾನ್ ಮಲ್ದಿನಿ. ಆಟಿ ಅಮಾಸೆದ ಲಾಯ್ಕ್ ಮಲ್ತು ವೀಡಿಯೋ ಮಲ್ಪೊಡು ನಮ್ಮ ಮರ್ದುಬುರು ಮಲ್ಪನ ಅಂಚ ಇಂಚ ಅಂದ್ರೆ. ಅಂಡ್ ಎಂಕಲ್ ನಾವು ಏನು ಅವಸ್ಥೆ ಆತ ಬಂದಾಗ ಕೋಡೆ ರಾತ್ರಿ ಗಂಟೆ ಒಂಜಿ ಎಡ್ಮ ಅಂಚ ಏಳರ ಎಡ್ಮ ಗಂಟೆ ಅಂಚಿ ಕರೆಂಟ್ ಪೋತಿನ. ಇತ್ತ ಗಂಟೆ ಆಲ್ಮೋಸ್ಟ್ ಗಂಟೆ 12:45 ಅಂಡ್ ಮಧ್ಯಾಹ್ನದ ಇದ್ದ ಮಟ್ಟೆಲ್ಲ ಕರೆಂಟ್ ಇಚ್ಚು. ನಮ್ಮಲ್ಪ ಏನ ಟಿ ಸಿ ಅನ್ನ ಎಲ್ಲ ಬಂದ್ ಮಲ್ದಿರಿಗೆ ಏನಂದು ಗೊತ್ತಿಜ್ಜವು ನನ್ನ ಕರೆಂಟ್ ಪಡೆದಿದ್ದೀರಿ. ಸೊ ಅಂಚ ಅದು ಎಂಕರಿ ರಾತ್ರಿ ಅಡಿ ನಿದ್ರೆ ಇಜ್ಜಿ. ನಮ್ಮ ಆಯು ಅವರು ಎರಡು ಜನ ಇಜ್ಜಿರಿ, ಅಂಕಲ್ ಅಪ್ಪರು ಎರಡು ಜನಕ್ಕೆ ನಿದ್ರೆ ಇಜ್ಜಿ. ಕಾಣ ಲಕ್ಕರ ಆತಿಜಿ, ಎಂಕ್ ಫುಲ್ಲು ಹೆಡ್ಡೇಕ್ ಕಾಣ ಲಕ್ಕನಾಗ. ಅಂಚ ಎಂಕಲಿಗೆ ಆಟಿ ಪರ್ಬದಲ್ಲ ಅದೆಲ್ಲ ಮಲ್ಪರ ಆತಿಜ್ಜಿ, ವೀಡಿಯೋ ಮಲ್ಪರಲ್ಲ ಇದಲ್ಲ ಇಜ್ಜಿ. ಓಕೆ, ಎಂಗ್ಲ ಕಡೆಯರೆ ದೀಪಕ್ ಶೆಟ್ಟರ್ ನಮ್ಮ ನಮ್ಮ ಮಿತ್ರ ಅಲ್ತಕನಗಲ ಇಲ್ಲಬೋದು ಅವಲಾಗಲು ಕಲ್ಲಡು ಕಡೆದು ಬೊಕ್ಕ ಮರ್ದು ಮಲ್ದಿರಿಗೆ ಎಂಗ್ ವಿಷಯನೇ ಗೊತ್ತಿಜ್ಜಿ ಆಂಜಿತ್ತಿತ್ತೆ ಕಾಣೆ. ಸೊ ಅವೇ ಬಾರಿ ಬರ್ಸ ಕರೆಂಟ್ ಇಜ್ಜಿ ಒಂದೇ ನಮ್ಮ ಆಟಿ ಪರ್ಬ. ಹಾಂ ಅಂದು ಮೆಟ್ಟದ ಗಂಜಿಲ ಪೂರ ಕಡೆದು ಕೊಡ್ತೀನಿ. ನಮ್ಮ ಸಾರ್ದಕ್ಕ ಎತ್ತೆ ಒಣಸ್ ಮಲ್ತೊಂದುಲ್ಲೇರು ದಾದೇಮ್ಮ ಕೈಪು ಬಾರಿ ಬೇಜಾರುಡುಲ್ಲೇರು ಆರಿ ಆಟಿ ಪರ್ಬ ಈ ಸರ್ತಿ ಚಪ್ಪೆ ಆಡಂದು. ಸೊ ಗೈಸ್, ಯಾನ್ ಇತ್ತೆ ನಮಗೆಲ್ಲ ಎಂಗ್ಲೊಂಜಿ ತುದೆವರಿಗೆ ಪೋಕಂದುಲ್ಲ. ತುದೆವೇಟು ಬೊಲ್ಲ ಏತು ಮಿತ್ತು ಬುರ್ದು ದೇವರ ಮಾಡಿ ಕಂಟಿನ್ಯೂ ಬರ್ಸದ ಅಂಚ ಈ ಸರ್ತಿ ತುದೆ ತೋಜಪಾತಿಜಿ ನಮ್ಮ ಅಂಚ ತೋಜ ತುದೆ ತೋಜಪಕಂದು ಎಂಕಲ್ನ ಪೂರ ಮೇಡಮ್ ಲೆತ್ತೆ ಅಂಡ ಅರೆ ಮೂಡಿಜ್ಜಿಗೆ ಬರ್ಪಿನ ಅಂಚ ಬರ್ಪುಜರಿಗೆ ಯಾರು ಸಾರದಕ್ಕ ಕಾರ್ ಬೇನಿಗೆ ಅಂಚ ಸಾರದಕ್ಕನ ಬರ್ಪುಜೇರು. ಹಾಂ ಅಮ್ಮಗ ಅಮಾಸೆ ಬರ್ತದೆ ದೀಪಕನ ಡೈಲಾಗ್ ಬರ್ಬಾಣದೆ ಲಾಸ್ಟ್ ಸಲಕ್ಕೆ ಏನು ಗಡಿ ಗಡಿಗೆ ಏನು ಜನ. ಹಾಂ ಓಕೆ ಗಾಯ್ಸ್, ಅಲ್ಲಿಗೆ ಆಲೈತೆ ನಮ್ಮ ಪೇಷಂಟ್ ವೆರಿ ಕೋಸ್ ಅಂಚ ಅದು ನಮ್ಮ ಜಾಸ್ತಿ ಅಂದರೆ ಅಪ್ಪುಜಿ ಅಲ್ಲ ಎನ್ನ ಅಪ್ಪೆ ಬುರುಗೊಂಡಿರು. ಸರಿ ಅಮ್ಮ ಬರ್ಬಾಂಗಲ್. ದೀಪಕ್ ಶೆಟ್ಟಿ ನಮ್ಮ ಉಮ್ಮಿಲ್ಪುರ ಮಸ್ತ್ ಆಗಿದ್ದು ನನಗೆ. ಅಲ್ಲ ಗೈಸ್, ಕೋಟದ ಬರ್ಸೋಗು ನಮ್ಮೊಂಜಿ ಬಾರೆ ಮಗರ್ದಲ್ಲಿ ಬಾರಿ ಮಲ್ಲ ಬಾರೆ ಕರ್ಮ ಮಾರೆ ಒಂದೆಡ್ಡೆ ನೀರಲ್ಲಿತ್ತಂಡಿ ಅನ್ನಟೆ ಆಯ್ತಾ. ಕೋಡೆ ಗಾಡಲೆ ಒಟ್ಟರೆ ಸಿತ್ತು ಮರ ಇಲ್ಲಿ ಮೂಲ ಮಾತ್ರ ಎಂಕನ ಚರಂಡಿದ ನೀರು ಪೋಂದಿಚ್ಚಿ ಅಡಿಗೆ ಬ್ಲಾಕ್ ಆತನು ಪಂಚಾಯತ್ ಹೋಗ್ಲಿರ ತೂ ಅಂತ ಸಮಾಲ್ಪ್ಲಿ. ಗಾಯ್ಸ್, ದುಂಬು ಈತು ಪೊರ್ತುಗು ನಮ್ಮ ಬೊಲ್ಲ ಉಂಡತೆ ಇದೇ ಮಠ ಬರಂತ ಈ ರೋಡ್ ಮುಟ. ಈ ಸರ್ತಿ ಬೊಲ್ಲ ಆತಿಜ್ಜಿ ಎಂಕಲಿತ್ತೆ ಏಪಲ ಈ ಟೈಮ್ ಉಂಟು ಜುಲೈ ಆಯ್ತು ಒಂದಿದ ಜುಲೈ ಆಯ್ತಾ. ಹಾಂ, ಜುಲೈ ಗಿಜಿಂದ ಇದೇ ಮಠ ಬತ್ತ ಆಪುಂಡು ಆತಿಜ್ಜಿ ಎಪ್ಪಿಗಿತ್ತನಾ ಮರ್ದು ಬರ್ನ ಅಪುರಾಣ ಮರ್ದು ಬರ್ಪಿನ ರಿಯಾಕ್ಷನ್ ಏನು ಮಿಸ್ ಮಲ್ತೆ. ಯಾನ್ ಬೆಲ್ಲ ಎಂತಜಿ ಈಗಿನ ಅಲ್ಲ ಗೈಸ್, ಬೊಲ್ಲದಲ್ಲಿ ನಮ್ಮ ಸುದೇತ ಈತೆ ಜಾಸ್ತಿ ಬೇಯ್ಜಿ ಮನೆ ಬರ ಬತ್ತುಪ್ಪು ಯಾನ್ ಬೇಯ್ತಿತ್ತ ಕಮ್ಮಿ ಮಾ ಈ ಸರ್ತಿ ಬೊಲ್ಲ ಇದಲ್ಲ ಬೊಲ್ಲ ತೋಜಿ ವೆದರ್ ತುಲೆ ಗೈಸ್. ಇತ್ತಂಜಿ ಬೊಲ್ಲ ಬರ್ಪಿಲ ಕೊಂಡು ಎಂಕುಲೆ ಬರ್ಸ ಒಂದು ನಂದು ಎಂಕ ಬತ್ತೀನಿ ಅಂಜಿ ಪರ ತೂದು ಪೋಯಿಂದು ಅಲ್ಲೇ ಸುಧಾಕರ ನಂದು ತಾರ ಎಡ್ಡೆ ಒಟ್ಟು ಮಲ್ದೇರು ಒಂದಂತಗೆ ಬರ್ಸ ನಮ್ಮ ಕೊಟ್ಟಂಡತ್ತ ಅಲ್ಲ ಗೈಸ್. ನಮ್ಮ ಹಿಂಗೆ ಬೆಂಗಳೂರ್ದು ಬತ್ತ ಕೊಡೆ ಅಂದಿರಲಿ ಏನ ಇಜ್ಜಿ ಅಮ್ಮನ ಕೊಡೆ ಆಯ್ಕು ಬನ್ನಿ ಏರೇ ಗೊತ್ತು ಒಲ್ತ. ಹಾಂ ಗೈಸ್, ಅಲ್ಲಿ ಎಂಕಲ್ಲ ಅದೇ ಮರ ಉಂಡತ್ತೆ ಅಲ್ಪ ಅಲ್ಪ ಒಂಜಿ ಕಲ್ಲು ಇತ್ತನತ ಅವು ಮರಣ ಎದುರ್ದ ಮರಣ ಅವು ಎದುರ್ದ ಗೆಲ್ಲುಂಡತ್ತೆ ಒಂಜಿ ಎದು ಅಲ್ಲಿ ಎದುರ್ದ ಒಂಜಿ ಗೆಲ್ಲುಂಡತ್ತೆ ಅಲ್ಪ ಎಂಕಲ್ ದುಂಬು ಮೀಯರ ಪರಪ ಅಂತ ಅಲ್ಪ ಕಲ್ಲುಂಡು ಅಲ್ತ ಬರ್ಲಾಯ್ತು ಅಂತ ಅಂಚನೆ ಬಕ್ಕೊಂತ ಎದುರು ಪೋಯರ್ಡ ನಾ ಇದೆ ದುಂಬು ಬರ್ತೀನಿ ಜಾಸ್ತಿ ಉಮಿಜ್ಜಿ ಅಲ್ಪ ಒಂಜಿ ಎಂಕಲ್ನ ಮೀಪಿನ ಕಲ್ಲಿತ್ತು. ಹ್ಞೂ ಹಾಂ ಬೀರದ ಗೊತ್ತಾ ಲೋಲು. ಓಕೆ ಗಾಯ್ಸ್, ನಮ್ಮಲ್ಲಿ ಮಳೆ ಸ್ಟಾರ್ಟ್ ಆಯಿತು. ಇತ್ತು ಎಂಗಳು ಪಿದಾರ್ ನೆಡ್ಡಿನ ಅಂದದ ಕ್ಯಾಮರಾಮ್ಯಾನ್ ಶ್ರವಣ್ ಜೊತೆ ದೀಪಕ್ ಶೆಟ್ಟಿ ಏರಿಯಾ ದೀಪಕ್ ಶೆಟ್ಟಿ ಏನವಡು ಕ್ಯಾಮರಾಮ್ಯಾನ್ ಶ್ರವಣ್ ಜೊತೆ ನಿರೂಪಕ್ಕೆ ದೀಪಕ್ ಶೆಟ್ಟಿಯಾ ಎಂಕಲು ಗೊತ್ತುಜ್ಜಿ. ಓಕೆ ಗಾಯ್ಸ್, ಎಂಕಲ್ನ ಆಂಡ್ ತೂದು ನಮ್ಮ ಪಿತರಿ ದಾಡಿ ಎಂಕಲು. ಅಲ್ಲೇ ಏರ್ಪುರ ಪಿದೆಯವ್ರದಾಗ ನಮ್ಮ ಊರು ಪುರ ಮಿಸ್ ಮಲ್ಪುರಲ್ಲಿ ತುಲೆ ಇದು ತುದೆ ಟೀ ತುಂಡು ಬೊಲ್ಲ ಹಾಂ ದೇಪನ್ನಾಗ ಯಾನ್ ಏಪಲ್ಲ ಏರಲ್ಲ ವೀಡಿಯೋದು ಯಾನ್ ಪಿದೇಳು ಬರುಪ್ಪನಾಗ ಎಂಕ ಆಸೆ ಒಂದು ಉಪ್ಪುಂಡು ಛೇ ಏಪ ತೂಪೆ ಮಾರ ಇಂಚ ಅಂತ ಅಲ್ಲೇ ನಮ್ಮಲ್ಪದಾಗಲು ಏರಲ್ಲ ಪಿದೇವ್ರದಾಗ ಪುರ ಮಿಸ್ ಮಲ್ತ ಅಂತ ತುಲಿ ತುದೇನು ಹಾಂ ಎಡ್ಡೆ ಟೈಮಿಗೆ ಬೈದ ಎಂಕಲು ಬನ್ನಾಗ ಬರ್ತಾ ಇಜ್ಜಿ ಅಂಡ ಫೋನಾಗ ಬರ್ತಾ ಬರೋದು ಜೋರು ಅಲ್ಲ ಗಾಯ್ಸ್ ನಮ್ಮ ಕೆಸರುಗದ್ದದ ಕಂಡ ಅಂಚಿದ ಮಲ್ಲ ಕಂಡ ಬೆನ್ನಿ ಬೆಂತಿದ್ದೀರಾ ಈ ಸರದಿ ಬೆನ್ನಿ ಬೆಂತಿದ್ದೀರಾ ಹಾಂ ಬೇಯಿಸಿದ್ದೀರದ ಗಾಯ್ಸ್ ಅಲ್ಲಿ ನಮ್ಮ ಬೆಂಗಳೂರು ಬೈದಿನ ಪೆಟ್ಟಿಗೆನ ಬರುತ್ತೆ ಗೆತ್ತೊಂದು ಪೂರ ಸೆಟ್ ಮಲ್ದಿ ಒಂದು ಅಮ್ಮನ ಗೋದರಿಗೆ ಬರ್ತುಲೆ ಗಾಯ್ಸ್ ಒಂದು ದೊಡ್ಡ ದೀಪಿನ ತಕ್ಷಣ ಒಂದು ಬಂಗಾರದ ಡೈಮಂಡ್ ಡೈಮಂಡ್ ಬಳ್ಳಿ ಸೀಕ್ರೆಟ್ ಅದೇ ಒಂದು ಕುಡಂಜಿ ಸೀಕ್ರೆಟ್ ಲಾಕರ್ ಅಲ್ಲಿ ನೆಟ್ಟುಂಡು ಏಯ್ ಸಟ್ಟಿಯರ ಮೌತ್ ಅವು ಕಬಡ್ಡಿ ಹಾಲ್ನಲ್ಲ ಕಬಡ್ಡಿ ಒಂದು ಅಲ್ಲೇ ಗೊತ್ತಿತ್ತು ಪರ ಪೂರ ನ್ಯೂ ಸ್ಟೈಲ್ ಗಾಯ್ಸ್ ತಿಳಿ ಬರ್ಪುಣಿದ್ದೇನೆ ನೇಣದ ಟೈಮ್ ಹತ್ತಿಜಿ ಮಲ್ಲೆಚ್ಚಿ ಕಿಜ ಕಟ್ ಮಾಡ್ತಾನೆ ಅಂದಿಗೆ ಅದೇ ಅದೇ ಗಾಯ್ಸ್ ನಮ್ಮ ಹೊಸ ಬ್ಯಾಗ್ ಕಂದ ಬ್ಯಾಂಗ್ಳೂರು ಕಂದಿನ ಬ್ಯಾಗ್ ಭಯಂಕರ ಬಾರ್ಗೇನ್ ಮಲ್ದಿರ್ ಗಾಯ್ಸ್ ಇದು ಮುನ್ನೂರು ಒಂದು ಇರುತ್ತೆ ಈಗ 50 ರೂಪಾಯಿ ಬಾರ್ಗೇನ್ ಇರ್ನ ಮಲ್ಲೇಜ್ ಯಾವ ತುಲೆ ಗಾಯ್ಸ್ ದೀಪಕ್ ಶೆಟ್ಟಿ ಪೂರ ಕಲೆಕ್ಷನ್ ತುಲೆ ನಮ್ಮ ಸೆಂಟ್ದು ತಿಗ ತುಲೆ ಗಾಯ್ಸ್ ಒಂದು ಸ್ಕಿನ್ ಸ್ಕಿನ್ನೇ ಮಾರಿದೆವು ಸ್ಕಿನ್ ಉಂಡೇನ ಈಗ ಆಣಲ್ಲ ಮಾರ ತುಲೆ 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 ಗೈಸ್ ಆಣಲ್ಲ ಮಾರ ಕೊಂಡು ಎಣ್ಣುಂಡು ಹಿಂಗೆ ಗೈಸ್ ತುಲೆ ಆಣಲ್ಲ ಸೆಂಟ್ರ್ ಪೂರ ಪುಂಡಲ್ ಪಾಡುವೇರು ನಮ್ಮ ಅಪೂರ್ವ ಆಣಲ್ಲ ಈ ಈ ಗಾಯ್ಸ್ ಹಾಲೆನ್ನ ಟೀಚರ್ ಬರ್ಪಾಡಂತ ಅಂಚೆ ಯಾನ್ ಒಂದಿನ ಅಲ್ಲ ನಂಜಿ ಪ್ಯಾಂಟ್ ಮಾಡಿನಿ ಅವು ಕಾರ್ಗೋ ಪ್ಯಾಂಟ್ ಗೊತ್ತಾನೆ ಅದು ಗೊತ್ತಾಗುದಲ್ಲ ಒಂದು ಜಿಪ್ಪು ನಿಕ್ಕು ಜಾದಿ ಬಗದಲ್ಲ ಅದೇ ಗೈಸ್ ಯಾ ಉಂಪೆ ಮಾರಿ ರಡ್ಡು ನಿಗುಲು ಪೂರ ಉಂತಾರ ಉಂಟು रुको जरा सबर करो बोला धक्का बुक्की नहीं करने ಯಾನುಪ್ಪನದಾಗ ದೀಕ್ಷಿತ್ ಬೈರಸ್ ಕಂದೆ ಯು ಕೆ ಮೂಜಿ ಕಂದೆ ಏತು ಬೆಟ್ಟು ಬಂದು ಏತು ಬೆಟ್ಟು ಮೂಜಿ ಕಂದೆ ಎಂಕ್ ಎಂಕ್ ಒಂಜಿಲ ಕೊಡ್ತಿದ್ದೀರ ಕಲೋನೆ ಮಗುಲು ಅಲಯ ಪಿದೆ ಬತ್ತಿನದಲ್ಲ ಅಲ್ಲ ಅಲಯ ಇಜ್ಜಿಗೆ ರಿಯಾಕ್ಷನ್ ರಿಯಾಕ್ಷನ್ ಗಾಯ್ಸ್ ಸುಳ್ಳು ಅನ್ಬಿರ ನಪ್ಪೆ ಎಂಕ್ ಓ ದೇವರೇ ಗಾಯ್ಸ್ ತುಲೆ ಇತ್ತ ಇತ್ತ ತಿಗೂರಿ ಬಕ್ಕ ನಿಕ್ಕು ಬರ ಬತ್ತ ಬತ್ತನಿಗೆ ಅಲೆ ಅಯ್ಯೋ ನಮ್ಮ ಏತು ಶೇ ಅಪ್ಪ ಮಾರ ಎಂಕೊಂಜಿ ಬೈರಸ್ ಕೊರ್ರೆ ಅಮ್ಮ ಎಂಚ ಪೂರ ತಿರು ತಿರು ಗಾಯ್ಸ್ ತುಲೆ ಅಲ್ಲಿ ಎಡ್ಡದ ಬೈರಸ್ ಒಂದು ಒಂದು ಇಂತಿಕ ತೊಜಪ್ಪ ಮಲ್ಲೇಜಿ ಆವಡಿ ಯಾ ಪಾಪದ ಹೆಂಗ್ ಬೋಲ್ದ ಬೈರಸ್ ಲಾಪ ಗೈಸ್ ಹೆಂಗ್ ಹೆಂಗ್ ಬೋಲ್ದ ಬೈರಸ್ ಹೊಸಪುರದ ಬೋಲ್ದ ಬೈರಸ್ ಲಾಪು ಯಾನ ಹಿಂಗ್ ಓ ಲಾಪು ಗೊತ್ತಾನೆ ಹೆಂಗ್ ಅವು ಕೊಡದು ಐನ್ಲಾ ಪನೋಡಾ ಅವಲಾ ಪನ್ಪುನ ವಿಷಯನಾ ಓ ಉಂದಾ ನೀಗದನಾ ಹಿಂಗು ಹಿಂಗರ್ನ ದೀಪಕ ಮಲ್ಲೇಜಿ ಗೈಸ್ ತುಲಿ ಏತು ಡಿಸ್ಕ್ರಿಮಿನೇಷನ್ ಮಲ್ತೊಂದು ಮಗು ತುಲಿ ಡಿ ಮಾಡ್ಕೋತಾರ ಬತ್ತಿ ಅವು pink pink clips pink clips ಒಂದು ಬರ್ಚಿ ಒಂದು ಬರತ್ತೆ ಓಕೆ ಗೈಸ್ ಮಸ್ತ್ ಬಾರ್ಗೇನ್ ಮಲ್ತಿ ಬಕ್ಕ ಅಲ್ಲೇ ಅವೆಲ್ಲ ಕೊರ್ರೆಗೆ ಎಂಜಿರಿ ಏನಪ್ಪ ಓಕೆ ಓಕೆ ಯಾನ್ ಫೋನ್ ಆಗ ಹೊಂಟ ಮಲ್ಲೇಜ್ ಇದನ್ನು ಕೊರ್ಪೆ ಉಂಡಲ್ಲ ಯಾವ ಫೈನಲಿ ಮೊಲ್ತುಲೆ ಕುತ್ಕೇದಿ ಎರಡು ಬದು ಚಲೋ ಗೈಸ್ ಯಾನಿತ್ತೆ ಜಿಮ್ ಪಿದಾಡ್ನಿ ದೀಪಕ್ ಶೆಟ್ರು ಬರ್ಬಜರಿಗೆ ಜಿಮ್ಗೆ ಅರೆ ಜಿಮ್ ಬಿಡ್ತೀರಿಗೆ ಶಾಕ್ ಇಡ್ತು ಒಂದಿಲ್ಲ ಅವರನ್ನೇ ಅಂಚ ಇನ್ನಿವಾಗ ಗುರುವಾರ ನಮ್ಮ ಊರದ ಸಂತೆ ಬನ್ನಗಾವಿ ಕೆಲವು ಐಟಮ್ಸ್ ಪೂರ ಕಂಟೆಂಟ್ ಸಂತೆ ಇರ್ತದೆ ಅಂಚ ಬನ್ನಗಾವಿ ಎಲ್ಲ ಕನ್ನಡಿಗೆ. ಚಲೋ ಗೈಸ್, ಇದೆ ಬಿದ್ದೋಡ್ವೆ ನನಗೆ ಬಕ್ಕ ಸಿಕ್ಕವೆ. ಸೊ ಗೈಸ್ ಸೊ ಗೈಸ್ ಫೈನಲಿ ಯಾನು ಸಂತೆ ಬರಬಹುದು ಬತ್ತೆ ತೂಯರ್ ನಿಕುಲು ಆಲ್ರೆಡಿ ಅಂತ ಜಾಸ್ತಿ ಕ್ಲಿಪ್ ಮಲ್ಪ ಬರತ್ತಿದೆ ಮನೆ ಒರಿ ಎತ್ತಿನತ ಅಂಚದು ಯಾನು ಡೈಲಿ ಲಾಗ್ ಫಾರ್ವರ್ಡ್ ಫಾರ್ವರ್ಡ್ ನಿಂದು ಐಕೋಸ್ಕರ ಐತೆ ಇದು ಹರಸ ಹರಸ ಬರೋದಿಲ್ಲ ದಾಲ ಪಂಡೆ ಉಂಟು ರಡಿಸ್ಬಿಟ್ಟು ಬಂದು ಅರೆ ದಾಲ ಅರೆ ದಾಲ ಪಂಡೆ ಐತಿ ಗೈಸ್. ಸೊ ಅವೇ ಗೈಸ್ ಇನ್ನಿಗೀತೆ I hope ನಿಮಗೆ ಒಂದು ವಿಡಿಯೋ ಇಷ್ಟ ಆದ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚೆ ಬೆಲ್ ಬಟನ್ ಉಂಟು ಬೆಲ್ ಬಟನ್ ಒತ್ತಲೆ. ಸಿಕ್ಕ ನಮ್ಮ ನೆಕ್ಸ್ಟ್ ಹೋಗಿ until then tata bye bye, see you, good night, take care.